ಆಫ್ರಿಕಾದಲ್ಲಿ ಮಂಗ, ಆಫ್ರಿಕಾದ ಮಂಗ. Good morning everyone. Good morning. Enkelini, ini Sunday. Sunday is a fun day. Anchar enkelini vidai povundalla. First ge jokuna illa popuni. Aidu bokkal padde popuni. Bokka ini enkalottige onji ಹೊಸ ಜನ ಉಳ್ಳೇರು. ಅಕ್ಲೆ ಏರ್ ಪಂಡದು ಅಲ್ಪ ಮೋದು ಇಕ್ಲೆಗ್ ಇಂಟ್ರೊಡ್ಯೂಸ್ ಮಾಡ್ಕಪ್ಪ. Okay. Bye. Let's go. ಮಂಜು ನಕಲ ಇಲ್ಲಡಲ್ಲ. ಮಲ್ಪಾನೋ ಉಳ್ಳಲು. ಅದಕ್ಕ ಚಿನ್ನು ರೆಡಿಯಾ ಒಂದಿಲ್ಲ ಚಿನ್ನು ನಿಕಲ್ ತೂಲೆ ಅಲ್ಲ ಡಿಫ್ರೆಂಟ್ ತೋಜೊಂದಿಲ್ಲ ಅಲ್ಲಿ ಇತ್ತೆ ಅಲ್ಲಿಗ ಪೊರ್ಲು ಅಂತದೆ ಅದೇ ಅಲ್ಲಿ ಚೈನೀಸ್ ಅಜ್ಜಿ ಆತಲ್ಲ ಚೈನೀಸ್ ಅಜ್ಜಿ ದೇ ಚಿನ್ನು ಅಂತಲೆ ಚಿನ್ನು ಹಾಯ್ ಹಾಯ್ ಚಿನ್ನು ಹಾಯ್ ಕಾ ಚಿನ್ನು ದೇ ಚಿನ್ನ ತರ ತುಲೆ Come Chinu. Chinu Chinese saja, Chinese Chinu. Chinese Chinu. See? Chinese. Chinese Chinu. Ikle yang pandai, engalottige special onji jana ullerundu. Are air pannanda? Manjuna Anna. Hi Kije bhaiya. Hello. Manjuna Anna, baka Manju ler maru. Baka Ajit bhaiya ulleru. ಅನ್ನೋಲ್ಲಲ್ಲ ಚಿನ್ನ ಕೊಟ್ಟೆ ಓಕೆ ಎಂಕ್ಲಿತೆ ಪೋಪುನಿ ಎಂಕ್ಲಿತೆ ಗಾಡಿ ಡುಲ್ಲ ಅಲೆ ಜೋಸಿ derrière toi. ಪೂರ ನಾನೊಂಜಿ ಗಾಡಿ ಉಳ್ಳೇರಿ ಇನಿ ಅಂಕಲ್ ರೆಡ್ ಗಾಡಿ ಪೋಂದಿಲ್ಲ ದಯಪಂಡ ಇನಿ ಯಾರು ಎಕ್ಸ್ಟ್ರಾ ನನವರಿ ಗೆಸ್ಟ್ ಉಳ್ಳೇರತ್ತೆ ಅಂಚಾದ್ ಎಂಕಲ್ ರೆಡ್ ಜನ ಒಂಜಿ ಗಾಡಿ ಪೋಂದಿಲ್ಲ ಓಕೆ ಅಜಿತ್ ಬಾಯಿ ಮೂಲ ಉಳ್ಳೇರಿ ಹಲೋ ಗುಡ್ ಮಾರ್ನಿಂಗ್ ಇಂದು ಇತ್ತೆ ಎಂಕಲ್ ಪೋಪಣ ಪ್ಲೇಸ್ ಇಲ್ಲ ವಿಲೇಜ್ ಒಂದು ಸಿಟಿ ಇರ್ದಂತೆ ಮಸ್ತ್ ಗುಲಾಯಿ ಬರ್ತೈತೆ एंट्रेंस है मलांडा लॉड्ज जाएगा अभी अंदर I'm sick of lying here all alone and nearly sleepless at night. I'm on. चिन्नू मस्त दिख रहा है चिन्नू किधर ऊपर देख रहा है भाई जाएगा अंदर दीदी मोबाइल दे यस जाएगा अंदर हाय फ्रेंड ಎಂಕ್ಲಿತೆ ಮೂಲ್ ಬೈದ ಹುಳ ಇಡುಲ್ಲ ಒಂಚೂರು ಫೋಟೋಶೂಟ್ ಮತ ಅಲ್ಪ ಒಂದೊಂಡು ಎಂಚಿನೆ ಬ್ಯಾಂಬುಗ್ದಾದ ಅನ್ಪುಂದಿನು ಬಿದಿರದ ಫುಲ್ ಶೋ ಕೂಡ ಇಂಚ ಫೋಟೋಶೂಟ್ಗೂ ಮಸ್ತ್ ಅಡ್ಡೆ ಉಂಡು ಪ್ಲೇಸ್ big small big ಯೆಸ್ अभी तक हो गया शूटिंग चल रहा है बहुत काम बाकी है ಸ್ವಲ್ಪ ಸುಮಾರು ಪಂಜಿ ಸಾಂಕದೇರು ಪಿಗ್ ಫಾರ್ಮಿಂಗ್ ಮನ್ಪುಣ ನಡತಲೆ ಇಂಚೆ ನ್ಯಾಚುರಲ್ ಆಗಿ ನೆನಪಿದೆ ಎಲ್ಲ ಬಿಡ್ತೇರು ಫುಲ್ ಗಲೀಜಿಲ್ಲ ಉಂಟು ಪಂಜಿಗೆ ಬೋರ್ಡ್ ಐನಾಗಲಿ they are so smelly look at the baby one ಈ ತೆಡ್ಡ ನೇಚರ್ ಒಲ್ಪಲ ಇಪ್ಪ ಇಂದು ಟಾಯ್ಲೆಟ್ ಲದಲ್ಲ ಕಾಟೇಜ್ ಲೆಕ್ಕನೇ ಉಂಟು
ಮಸ್ತ್ ನ್ಯಾಚುರಲ್ ಆಗ್ತದೆ. ಸುತ್ತಮುತ್ತ ಮರ ಪೂರ ನಮ್ಮನೆದೆಲ್ಲ ಮರ ಉಂಟು. ತುಲೆ ಮೂಲು ಮಂಗೆ ಉಂಟು. ಮೂಲು ರಡ್ಡು. ಎಲ್ಲ ಬೋರಿ ಬ್ಯಾಲೆನ್ಸ್ नहीं होता. ಎಂಕಲ್ ಸೆಕೆಂಡ್ ಟೈಮ್ ಬರ್ಪುನಿ. ಫಸ್ಟ್ ಟೈಮ್ ಒಂದ್ಸಲ ಆಂಟಿ ಪುರ ಉಪ್ಪುನಾಗ ಬೈದ. ಒಂದು ಸೆಕೆಂಡ್ ಅತ್ತೆ ಥರ್ಡ್ ಟೈಮ್ ಬರ್ಪುನಿ. ವರ ಎಂಕಲೇ ಬೈದ. ಎಂಕಲ್ ಜೋಕುಲ್ನ ಫ್ಯಾಮಿಲಿ ಬೊಕ ಒಂದ್ಸಲ ಆಂಟಿನೊಟ್ಟಿಗೆ ಬೈದ. ದೇ ಮುಲ್ಪ ಒಂದುಂಡು ಗೇರು ಬೀಜ ಗೋಂಕುದ ಹೂವಾತನ್ ಮಂಜು ಕ್ಯಾಶುಕ ಪ್ಲಾಂಟೆ ಕ್ಯಾಶುಕ ಫ್ಲವರ್ ಆಯಸಿ ಕ್ಯಾಶುಕ ಫ್ಲವರ್ नहीं नहीं मंजू वो इसका में कैशू का है हाँ कैशू का 100%. तुले मल्ला मर मस्त मल्ला अच्छा है ना प्लेस. बका मुल्प ಹೊಸತ್ತು ಮಂದೇರು ಮುಲ್ಪ ಒಂದು ಇತ್ತನೆ ಇಂಕಲ ಆ ಸಲ ಬಂದಾಗ ಸ್ವಿಮ್ಮಿಂಗ್ ಪೂಲ್ ಪೂರ ದಾಲೆಜ್ಜಂಡು ಇತ್ತ ಸ್ವಿಮ್ಮಿಂಗ್ ಪೂಲ್ ಪೂರ ಮಂದೇರು ఒక ಫುಡ್ಲ ಉಂಡು ರೆಸ್ಟೋರೆಂಟ್ ತೆತ್ತ ಪುದರ್ ಮಲೊಂದ ಲಾಡ್ಜ್ ಮಸ್ತ್ ಶೋಕುಂಡು ಪ್ಲೇಸ್ ಮಸ್ತ್ ಬಂಡು ಮಸ್ತ್ ಮಲ್ಲ ಜಾಗ ಇಡು ಆಂಡ ಮುಲ್ಪ ಕರೆಂಟ್ ಇಜ್ಜಿ ಮುಲ್ಪ ಜನರೇಟರ್ ಪಾಡ್ದು ಮುಲ್ಪ ಬೊಕ್ಕ ಒಂದುಂಡು ಪ್ರಾಣಿನ ಪೂರ ಉಲಾಯಿ ಗೂಡುಡು ಪಾಡ್ದು ಇನ್ನ ಮೃಗಾಲಯ ಅಂಚಿತ್ನಲ್ಲ ಉಂಡು ಪ್ಲೇಸ್. ಸಂಪು ಗಾಳಿಲ ಬರ್ಪುಂಡು ಕೊಲ್ಲರ ಮತ್ತೆ ಎಡ್ಡೆ ಪ್ಲೇಸ್ ಉಂಡು ಕ್ಲೀನ್ ನೀಟ್ ಉಂಡು ಮುಲ್ಪ ಫುಲ್ ನೀಟ್. ಒಂದು ಎಂಕಲ್ ಮುರಾಣಿ ಒಂಜಿ ಕಲಿಪರಿಯ ಆ ಒಂದು ಪ್ಲ್ಯಾಂಟ್ ಅದಾವು ಒಂದು ಟ್ರೀ ಇತ್ತ ಈ ಟ್ರೀ ಇತ್ತವು ಕಲಿ ಬೊಕ್ಕ ಎಡ್ಡೆ ಪ್ಲೇಸ್ ಕೂಲ್ ಪ್ಲೇಸ್. ಮುಲ್ಪ ಎದುರುಡು ಮುಲ್ಲ ಬೀಚ್ ಉಂಡು ಮುಲ್ಪ ಬೀಚ್ ಮೈನ್ ಬೀಚ್ ಮುಲ್ಪ ಎಂಚಿನ ರೆಸ್ಟೋರೆಂಟ್ ಪೂರ ಇತ್ತನ ಬೀಚ್ದ ಕೈತ್ತಲೆ ಉಪ್ಪುಂಡು ಬೊಕ್ಕ ಮುಲ್ಪ ಕುಲ್ಲರೆ ಮತ್ತು ಇಂಚ ಒಂದು ಪೂರ ಪಾಡ್ತೀವಿ ಇಂಚ ಐದು ಬೊಕ್ಕ ಅಲ್ಪ ಒಂಜಿ ಉಂಡು ಗೂಡುದುಲ ಇಡು ಮಂಗೆ ಪಾಡ್ದೇರು ಮುಲ್ಪದ ಮಲ್ಲ ಮಂಗನ ಪಾಡ್ದೇರು ಗೂಡುದುಲ ಇಡು ಮೂಲೆ ಪಜೆ ಪಾಡ್ದು ಚೆಪ್ಪುಗಂದ ಹಾಕೊಂಡು ಬೈಟಿಂಗ್ ತೋಲೆ ಆಫ್ರಿಕಾದ ಮಂಗನ್ ತೋಚ್ಪವಿಕ್ಲೆ monkey banana. Jesus. This one is good, Kaku. Good night. Yes, this one good. Hi, monkey. That one bad. The dark one. ಆಫ್ರಿಕಾದಲ್ಲಿ ಮಂಗ ಆಫ್ರಿಕಾದ ಮಂಗ ಮುಲ್ಪ ಒಂಜಿ ಮಂಗನ ಸಾಂಕದೇರಿ ಲಾಸ್ಟ್ ಟೈಮ್ ಎಂಕಲು ಜಿಂಜ ಟೈಮ್ ತುಂಬ ತಿತ್ತ ಅಪ್ಪಗ ಇತ್ತೇನೆ ಮಂಗೆ ಒಂಜಿ ಇತ್ತೇನೆ ಇತ್ತ ರಡ್ಡುಂಡು ಏರ್ನ ಇರಾತ್ ಕೈ ತಳ್ಕೊಳ್ತಾರೆ ಅವು ಗೂಡುಂಡು ಮೊಬೈಲ್ ಹೋಯ್ತೀನಿ ये मोबाइल नो होल करनी होल एक वही पैर है. This monkey is little different. हाँ ये बहुत अलग है. ಚಿನ್ನ ನೋಡ್ತೀನಿ ಕೊಲ್ಲದು ಪೋತೆ ಚಿನ್ನ ನೋಡ್ತಿ ಕೊಲ್ದಲ್ ಚಿನ್ನಮ್ಮ ತೋಲೆ ಎಂಕಲಿತ್ತೆ ಮುಲ್ಪ ಒಂದು ಬಾರ್ ಸೆಕ್ಷನ್ ಮುಲ್ಪ ಪೂರ ಕುಲ್ಲುದು ರಿಲ್ಯಾಕ್ಸ್ ಮಾಡ್ಕೊಳ್ಳಿ ಬೊಕ ಫುಡ್ದ ಅಲ್ಪ ಅವಳು ಫುಡ್ದ ಮುಲ್ಪ ಡ್ರಿಂಕ್ಸ್ದ ಐದು ಬೊಕ್ಕ ನೆಟೆ ಬೀಚ್ ಉಂಡು ಬೊಕ್ಕ ಬೋಟಿಂಗ್ ಮನ್ಪುನಾಂಡ
ಬೋಟಿಂಗ್ ಪ್ಲೇಸ್ಲ ಉಂಡು ಆಂಡ ಇತ್ತೆ ಬೋಟಿಂಗ್ ಉಂಡ ಎಂದು ಇಜ್ಜ ಅಂದು ಗೊತ್ತಿಜ್ಜಿ ಮಸ್ತ್ ಶೋಕುಂಡು ಮಸ್ತ್ ಮಸ್ತ್ ಶೋಕುಂಡು ಬೊಕ ಅಲ್ಪ ಮಂಗ ಉಂಡು ಎನ್ನ ಮೊಬೈಲ್ ಹೋಯ್ತಿನ ಮಂಗೆ ಓ ಅಲ್ಪ ಉಂಡು ಬೊಕ್ಕೊಂಜಿ ಮಂಗೆ ಮೂಲುಂಡು ಬೊಕ್ಕೊಂಜಿ ಮಂಗೆ ಮೂಲು ಐದು ಬಯ್ಯ ದಾದ ಅನ್ಪುನಿ ಇರು ದಾದ ಅನ್ಪುನಿ हेलो दादा मनपुनी क्या कर रहा है हम एंजॉय कर रहा है हम घूम रहा है दे मल्पा मंजुना अन्ना उनतंदे भैया क्या कर रहा है हेलो क्या कर रहा है डीडी का ग्लास ले रहा हूँ टाड़ा मैंगलोर नहीं है कुडला है कुडला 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 कु कु के कुडला मंगलूरू कुडला कुडला हाँ कुडला कर्नाटक बियर पीते हो कर्नाटक ಊಟ ಮಾಡ್ಲಿ ಊಟ ಇನ್ನು ಮಾಡ್ಬೇಕಷ್ಟೇ ಜಳಕ ಮಾಡ್ಲಿ ಇವಾಗ ಊಟ ಜಲ್ಕ ನಾವು ಮಾಡ್ವಿ ಜಲ್ಕ ಮಾಡಿ ಬಂದದ್ದು ಜಲ್ಕ ಇವಾಗ ಇದು ಜಲ್ಕ ಮಾಡು ಸ್ವಲ್ಪ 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 ವಾವ್ मंजू कोकोनट सी मंजू कितना है ये सब रूम है मंजू खेलेगा हम लोग इधर हाइड एंड सीक इसको पकड़ के एंकल मोलो चोकड़े तिर्गे बೈದಾ ಒಂದು ಪೂರ ರೂಮ್ ಸ್ವಲ್ಪ ಸ್ಟೇಲ್ ಆವಲಿ ಫುಲ್ ತಾರದ ಮರ ಉಂಟು कोकोनट ट्री मंजू ये कोकोनट गिरा नहीं वो आई थिंक गोइंग तोड़ेगा Are we hunting? शो चिन्नमा मम्मा तुम्हारा क्या कोकोटा हाँ कोकोनट स्विमिंग पूल ಅದು ನೆಕ್ಸ್ಟ್ చూసుకుంటే एक और मंजू एक और है उधर सी अरे पड़ा ना नहीं वो एक दूसरा शू उधर है चिन्नू का चिन्नू का ये बगू प्लीज मैं इनका शूज ला हाँ sit take it my phone yes wow नहीं दिखते Ano? Sino? Hey! पार्टनर तो खाली अज्जी इतना क्यूट रोएगा तो कौन आइस हो जाएगा हाँ? इतना अच्छा से आप क्यों रोता है हाँ? आप इतना छोटा क्यों चिनो आप इतना छोटा क्यों क्यों आप इतना छोटा क्यों बहुत अच्छा बैठो इधर वाव
कैसे चोरी किया? भैया We was going hunting and we got this. चोरी किया हंटिंग बोलता है ఇంకా వనసకుల్దా ముల్ప ఇంకా నా ఫుడ్ ಪೂರ ಬತ್ತಂಡು ಚಿಕನ್ ಬತ್ತಂಡು ಫಿಶ್ ಬತ್ತಂಡು ಬೊಕ್ಕ ಮುಲ್ಪದ ಲೋಕಲ್ ಒಂಜಿ ಕಜ್ಜಿಪುಂಡು ಗ್ರೇವಿ ಮರಕೆರೆಂಗದ ಸೊಪ್ಪುದವು ಮರಕೆರೆಂಗದ ತಪ್ಪುದದ ಕಜ್ಜಿಪು ಮುಲ್ಪದ ಲೋಕಲ್ ಅವು ಮಾತ್ರ ಭಾರಿ ಟೇಸ್ಟ್ ಬಂತು मूल याने सर्व सेल्फ सर्विस नहीं सेल्फ सर्विस याने सर्विस आपका नहीं हाँ ये मेरा कैसा खाएगा నేను ఈ పనులు ఇంక రెస్పెక్ట్ కొరలేదు పా రెస్పెక్ట్ ఉంది మరి పా రెస్పెక్ట్ merci merci आज ब्रेक कम हो गया नहीं नहीं मेरे को ज्यादा मंजू पा रेस्पेक्ट थैंक यू दिनु भैया वेलकम दिनेश भाई बैठो दबा के कहो ओके अंकल इते वनस मंतद एकले बक्का दिक्कुवा ಎಂಜಂಡು ಫುಡ್ ಅಡ್ಡಡು ಬಡಾನ ಗೋಲ ಟೇಸ್ಟ್ चिकन भाई कैसा है फूड अच्छा है very good local food very good which one saka saka fish even chicken also makasi चिकन पाव खाएगा दिनेश भाई पाव नहीं merci हाँ ओके पाव खाए हाँ मैं खाएगा थोड़ा खाएगा लो लो अपन दिनेश भाई को दे दो पाव सेंकोल परसों दिनेश भाई सेंकोल परसों मुन्नू चिकन फ्राई बहुत अच्छा है अच्छा है फिश बहुत अच्छा है ये तो फ्रेश है ना ये ना तुम कैसा है फूड अच्छा है गुड अच्छा है अच्छा है तो अच्छा ओके बहुत चांगले अच्छा लोकल फूड ब्रावो अन्न कैसा है Good. वेरी गुड Saka. यू लाइक इट ఇంక వనస్ పూర అండతులే నా ప్లేట్ కాలి ఫిష్ తిందా ఇంకా చికెన్ తిందా मस्त अड्डा है ना दे फूड సూపర్ లోకల్ ఫుడ్ మంచిగా ఫేవరెట్ నా లోకల్ ఫుడ్ अच्छा लगा बहुत अच्छा था भैया आज तो कुछ नहीं खाया खाया देखो मेरे को लाया वो ब्रोशर टाइप कुछ लाया वो तो नहीं चाहिए क्यों क्यों नहीं मंगलम मंगलम मंगला का आनंद है ये चांगले का ते chicken है बोले नेता नेता बंजी गट्टी आटे कितना मनी पता कुल्ला ट्राई करना है अरे ट्राई तो कर बंजी फुल ನನಗೆ ಕೊಂಚ ನಿದ್ರೆ ಬರ್ಕೊಂಡು ಆಚೆ ದಿನ ಶಾಂತ बग्गा वनस मनमनागे ಏರ್ಲ ಪಾತೆರೆ ರೆವಲ್ಲಿ ಐ ಡೋಂಟ್ ಲೈಕ್ ಎಂಕ ವನಸ್ ಮಮ್ಮನಾಗೆ ಏರನ ಪಾತೆರೆ ನಾನು ಬಕ ಈಚು ಒಂದೇ ಕುತ್ತುಡು ಕುತ್ತುವೆ ಕಿರ್ ఏ పలంచన వనస్ మన్పునగే ఏరగల డిస్టర్బ్ మన్పర ಬಲ್ಲಿ ಅಕಲಾತಿಗೆ ವನಸ್ ಮನ್ಪರ ಬಿಡು ಅಪಗ ಅಕಲ ಮೈಂಡ್ ಗೆ ಶೋಕ್ ರಿಲ್ಯಾಕ್ಸ್ ಅದು ಶೋಕ್ ದೊಂಜಿ ಬೈಟ್ ಫೀಲ್ ಮಂತ್ ವನಸ್ ಮನ್ ಅಪಗ ಬಂಜಿ ಫುಲ್ ಅದು ಮೈಂಡ್ ಅಡ್ಡ ವರ್ಕ್ ಅಪ್ माझा एवढा प्रेम नका दाखव ಗೊತ್ತಾನೆ ಎನ್ನಲ ವನಸ್ ತಾಂಡಿ ಎಲ್ಲ ಎಂಜಾಯ್ಮೆಂಟ್ ವನಸ್ ಬರ ಇತ್ತೆ ಬೇರೆ ಅಜಿತ್ ಬೈ ಎಲ್ಲ ಮಗಲ್ಲ ಫುಲ್ ವನಸ್ ಫೈಟಿಂಗ್ ಮಾಡ್ತಾರೆ ಅಜಿತ್ ಭಾई गोरी ना बुरा अजित भाई आगे सुनोगे बहुत मजा आ गया भैया अच्छा हो गया फिश ना करके चिकन न लड़के सका न लड़के पेट ना लड़के हम लोग को एक फिश चाहिए और चिकन चाहिए और जूस चाहिए फांटा और बर्बिक चाहिए French fries फ्रेंच फ्राइज फ्रिथ चाहिए हमको How many? हाउ मेनी 4 1 2 3 4 5 6 इधर है भैया इधर है शेफ ये छोटा शेफ है अभी अभी नया आया इंडिया से नया बेटा लड़की हाँ और
जा हम लोग लेके आजा गो ओके मैडम फिनी कितना टाइम लगेगा? कितना टाइम लगेगा? 12 नहीं 30 मिनट हम लोग मैक्सिमम 30 मिनट वेट करेंगे। 12 इधर बैठेगा हम लोग 30 minutes. 30 मिनट में हम लोग को खाना चाहिए। गो जा ओके मैडम थैंक यू चाओ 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 Ora sparare in queste pochi. E c'è dire? Mangio questo vuole. Ti scuso le catale. देखे ये मंगा ये मंगा ये भाई हम लोग बचपन में खेलते थे ऐसे ऐसा खेल के भैया हम लोग को बॉक्स का अंदर कीपिंग इसको वो देखिए वो जिंदा है എങ്കിലത്തെ കടല വരയ്ക്ക് പോകുന്നില്ല എങ്ങനെ ട്രക്കിംग ആവുന്നുണ്ട് क्या है भैया मच्छी है किधर है किधर किधर है फिश ब्लैक कलर था ऐसा भैया Your lips will let me go for long now. I already know what's on your mind. I already know what's on your mind. And you can try, but you can hide it from me. It's secret, but it's easy to see. I already know what's on your mind. Run come Nobody wants to be alone, so get on board and have some fun. And what will happen? I have the biggest for all my things. ये अच्छी അതില് പോയി जाएगा अभी चक्कू ये लिया घोड़ा और तान दिया जिससे ताने अरे भाई इधर पकड़िए आप उधर मुंडी को क्यों पकड़ता है इधर पकड़ के जाइए है ना മോള് കോരിയില്ല സാങ്കേതിക Fat one. കോരിയുണ്ടോ ഡക്കുണ്ടോ സൂപ്പർ भैया उधर एक छोटा घर बना है देखिए എന്തേ ഡക്ക് സ്വിമ്മിംഗ് പൂളിലുണ്ട് ഒരു ഗൂട് വേണം ಅದೆಲ್ಲ ಗೂಡು ತಲೆಯಲ್ಲೆಲ್ಲ ಗೂಡು ಬಂದಿರ ಮಸ್ತ್ ಶೋಕ್ ಉಂಡು ತಲೆ ಮಸ್ತ್ ಎಲ್ಲೆಲ್ಲ ಗೂಡು ಕೋರಿಗೆ ಬರ ತೆತ್ತಿದಿಯರೆ ಕುಲ್ಲರೆ ರಾತ್ರಿ ಜಪ್ಪರೆ ಎಡ್ಡೆ ಗೂಡು ಬಂದಿರು ಏತ್ ಮರ ಉಂಡು ತಲೆ ಮೂಲ ಕೋರಿದ ಗೂಡದಲ್ಲ ಡ್ಯಾಮ್ ಪೋತನು तुले आवल अंजुंडो उधर भी है अजीत भाई हाँ हाँ टोटाइस उधर भी है देखिए बाहर शोक मंदिर मात्र
ಮುಲ್ಪಾರ್ದ ಟಾಪ್ ವ್ಯೂ ಮಲೋಂಡ ಲಾಡ್ಜ್ ಇಂಚತ್ತ ಚಿಂತೋಷ್ ಗ್ರೀನ್ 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 ಸರೌಂಡಿಂಗ್ ಗ್ರೀನ್ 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 ರೆಸಾರ್ಟ್ ಬಂಡಿ ಪಕ್ಕ ಇಂಚೆ ಇಪ್ಪೋಡು ಇಂದು ಮಾಡ ವೀಕೆಂಡ್ಗೆ ಎಂಜಾಯ್ಮೆಂಟ್ ಬೇರೆ ಸೂಪರ್ ಪ್ಲೇಸ್ ಕಮ್ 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 ಮಸ್ತ್ ಜನ ಬರ್ಪೇರಿ ಈಗ ಇತ್ತೆ ಎಂಕಲ್ ಪೋಯರಾನಾಗ ಮಸ್ತ್ ಜನ ಐತೆ ಬರೋಂದಿಲ್ಲ ಪೂರ ಐತೆ ಸ್ವಿಮ್ಮಿಂಗ್ ಪೂಲ್ ಕಲ್ಪಲ್ಲಿ ಪಂಡ ಎಲ್ಲ ರಜೆಲ ಉಂಡು ಅಂಚ ಮೂಲು ಇನಿ ಸಂಡೇ ಇನಿ ಪಂಡ ಎಲ್ಲ ಮುಲ್ಪದ ಒಂಜಿ ಪಬ್ಲಿಕ್ ಹಾಲಿಡೇ ಉಂಡು ಅಂಚ ಮೂಲು ಬತ್ತು ಸ್ಟೇ ಆಪೇರು ಅದಕ್ಕೋಸ್ಕರ ಇತ್ತೆ ಈವ್ನಿಂಗ್ ಬರ್ತದೆ ಸ್ಟೇ ಆದ್ ಎಲ್ಲ ಪೂರ ಎಂಜಾಯ್ ಮಂತ್ ಪೋಪೇರು ಎಂಕಲ್ಲ ಮಸ್ತ್ ಎಂಜಾಯ್ ಮಂತ ಅಂಚೆ ರಿಟರ್ನ್ ಪೋಂದಿಲ್ಲ ಎಂಕಲ್ಲ ವಿಡಿಯೋ ಸಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ Subscribe ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಮನ್ಪ್ಲೆ ನೆಕ್ಸ್ಟ್ ಲಾಗ್ ಇರ್ತಿಕ್ವಾ ಅಡೆ Until then, bye bye.